ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಇನ್ನೊಂಜಿ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲ ಟಾಪಿಕ್ ದಾದ ಪಂಡ ಒಂಜಿ ಗುಜ್ಜದ ಕತೆ ಒಂದು ತುಲೆ ಒಂಜಿ ಹದಾತ ಗುಜ್ಜಂಡು ಉಂದೆತ ಒಂಜಿ ಬಗ್ಗೆ ಕತೆ ಪಂದಿಡ್ದು ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಒಂದು ಕತೆದಾದ ಪಂಡ ಈ ಇತ್ತೆ ಮರಿಯಲ ನಾನು ಇತ್ತೆ ಸ್ಟಾರ್ಟ್ ಆದ ಮುಗಿಯೊಂದು ಒಂಜಿ ತಿಂಗಳು ಮುಗಿಯೊಂದು ಬತ್ತುಂಡು. ಒಂಜಿ ತಿಂಗೊಂದು ಮುಗ್ಗಿಯೊಂದು ಬತ್ತುಂಡಲ್ಲ ಇತ್ತೆ ಪೂರ ಈ ಗುಜ್ಜೆ ಪೂರ ಕುರಿದು ಬೂರೊಂದು ಉಂಡು ಗೊತ್ತಾಣತೆ ಪೂರ ಮರಾಠ ಪೂರ ಗುಜ್ಜೆ ಕುರಿದು ಪೂರ ಬೂರೊಂದು ಪರ್ಂದದ್ದು ಐಡ್ ದುಂಬು ಈ ಹದಾತ ಗುಜ್ಜೆ ಕೊಂಚ ಚಿಕ್ಕದಂದಿತ್ತೆ ಒಂದು ಮಸ್ತ್ ಬುಲೆದುಜಿ ಅಂಚೆನೆ ಮಸ್ತ್ ಲತ್ತು ಒಂದೆತ್ತೊಂಜಿ ಶೋಕದ ರೆಸಿಪಿ ಮಲ್ಪುಗಂದು ಅಂಚ ಐಕ್ ದುಂಬು ಒಂಜಿನೆತ್ತ ಸ್ಟೋರಿಲ ಪನ್ಕ ದಾದ ಸ್ಟೋರಿ ಪಂಡ ಉಂಡು. ಈ ಗುಜ್ಜೆನ್ ಪೂರ ಕೊಯ್ಯರೆ ಬೋನಗನ ಕೆಲವರಿಗೆ ಒಂದು ಮೂಢನಂಬಿಕೆ ಇಪ್ಪುಂಡು ಎಂಚಿನ ಪಂಡ ಈ ಗುಜ್ಜೆ ಕೊಯ್ಯರೆ ಪೋನಗಿ ಪೇರ್ದ ಮರ ಪೂರ ಉಪ್ಪುಂಡು. ಪೇರ್ದ ಮರ ಪಂಡ ಅವೇ ಗುಜ್ಜೆದ ಬೆಜತ ಅವು ಪೂರ ಅಂಚೆನೆ ಜಾತಿಗೆ ಸೇರ್ದಿನ ಅವೇನು ವಾಪುರ್ತು ಪೂರ ಕೊಯ್ಯರೆ ಪೋಪಿನಿ ನಮ್ಮ ಅಂದು ಅವು ಎಂಚ ಅಪೆಕ್ಕಿಯ ನೀನು ಪನೊಂದುಲ್ಲೆ ವಾಪುರ್ತು ಪಂಡ ನಮಕ್ ಎನಿ ಟೈಮ್ ಪೋಲಿ ಐಟ್ ದಾಲ ಇಜ್ಜಿ ಗುಜ್ಜೆಡ್ ದಾಲ ಪನ್ಪೇರು ದಾಲ ಒಂದು ಸೈತಿನ ಪೂರ ಬರ್ಪುಜಿ ಪತೊಂಡ್ರೆ ಉದು ದಾಯಗ ಪನೊಂದುಲ್ಲೆ ಪಂಡ ಒಂಜಿ ಖಾಲಿ ಒಂಜಿ ಕೆಲವೆರ್ನ ಮೂಢನಂಬಿಕೆ ಕೂಡದು ಈ ವಿಡಿಯೋಡು ಪನೊಂದುಲ್ಲೆ ಎನಿ ಟೈಮ್ಲ ನಮಕ್ ಗೆಪ್ಪೊಲಿ ಅಂಚ ದಾಲ ಇಜ್ಜಿನೆಟ್ ಬಕ್ಕ ಒಂದು ಶ್ರೇಷ್ಠವೈನನೆ ಪ್ರಾಕೃತಿಕವಾಯಿದ್ದು ಬತ್ತಿನಂಚಿನ ಒಂಜಿ ಪೆಲತ ಒಂದು ಮರದ ಬಗ್ಗೆ ಏರೆಗಳ ತುಳುನಾಡ್ದಕ್ಲೆ ಪನೊಡೊಂದಿಜ್ಜಿ ಪ್ರತಿ ಒಂಜಿಕ್ಲೆ ಯೂಸ್ ಹಾಕೊಂಡು ದಾರಂದಾವಡು ನಮ್ಮ ಅಂಚೆನ ದೈವದೇವನ ಮನೆ ಮಂಚವ್ಗ ಅವಡು ಅವು ಪೂರ ಮರನ ಯೂಸ್ ಮಲ್ಪೆರೆ ಐತನೆ ಒಂದು ಕಾಯಿ ಪರಂದು ಪೂರ ಅದು ಬೂರುಂಡು ಅಂಚಾದು ಒಂಜಿದಾದ ಪಂಡ ಮಧ್ಯಾಹ್ನ ಪೊರ್ತು ಪೂರ ದಾಲ ಇಜ್ಜಿ ಏರೆಗ್ಲಕಲ ಇಲ್ಲಡು ಪೂರ ಈ ಪೆಲತ ಮರ ಇಪ್ಪುನೊಂದಾಂಡ ಅವೇನು ಐಕ್ ಒಂಜಿದಾದನಲ್ಲಿ ಚಪ್ಪಲಿಜ್ಜಿನ ಮೈಪು ಪೂರ ಕಟ್ಟೋಲಿ ಅತ್ತೊಂಡ ಐಡ್ಲ ಮಿತ್ತಂಡ ದಾದಂಡಲ ಪಂಡ ಇಂಚ ಕೆಲವರಿಗೆ ಉಪ್ಪುನ ಇಟ್ಪುರ ದಾಲ ಬತ್ತು ಕುಲ್ಲುಂಡ ನಮ್ಮ ವಾಪುರ್ದುಗ್ಲಕ್ಕೆ ಎಪ್ಪೊಲಿಯ ಪಂಡದು ಇಜ್ಜಿಂಡ ಐಕೊಂಜಿ ನೂಲ್ದಲಕ ಪೂರ ದಾಲ ಕಟ್ಟದ ಬುಡೋಲಿ ಪಕ್ಕ ಇಂಚ ಗುಡ್ಡೆಲೆಡು ಬೇತೆ ಕಡೆ ಪೂರ ಆಯಿನಂಚಿನ ಗಿಡ ಬೇಗಂಡ ಇಂಚೆನ ಬುಡ್ಪಿನಿ ಯಾನವೇನು ಮತ ನಂಬುಜಿ ಬೊಕ್ಕಲ ಹಿಡ್ದು ಜಾಸ್ತಿ ಅದು ಕೆಲವರಿಗೆ ಪೂರ ಇಂಚ ನಂಬಿಕೆ ಇತ್ತಂಡ ಇಂಚ ಪೊಯ್ಯ ಪೂರ ದಕ್ಕುಡು ಒಂದು ಪನ್ಪೇರಿ ನಮ್ಮ ಮಧ್ಯಾಹ್ನ ಪೂರ ಕೊಯ್ಯರ ಪೋಂಡ ಅಂಚ ಪೊಯ್ಯ ದಕ್ಕಂಡ ಅವು ಎಡ್ಡೇನೆ ದಯಪಲ್ಲೆ ಏರೆಗಂಡಲ ಪೊಯ್ಯ ದಕ್ಕಂಡ ಅವೇನು ಕಲೆಕ್ಟ್ ಮಲ್ತು ದೀವೊನ್ನೆ ದಯಪಂಡ ನಮಕ್ ತುದೇಟು ಪೊಯ್ಯಲೆತ್ತೆ ಫಸ್ಟ್ ಕಾಸ್ಟ್ ಆಯ್ತು ಟಿಕ್ಕುಜಿ ಪೂರ ಕೇಸ್ ಪಾಡ್ಬೇರತೆ ಪೊಯ್ಯ ಪೂರ ಪತ್ತಂಡ ಅವು ಇಂಚಿನ ಸೈತಿನ ದಕ್ಕಿನಂಚಿನ ಪೊಯ್ಯೇನು ನಮ್ಮ ಕಲೆಕ್ಟ್ ಮಲ್ತ ದಿನ ನಮಕ್ ಇಲ್ಲು ಕಟ್ಟರೆಗ ಓಲೆ ಇಲ್ಲದ ನಮ್ಮ ಬೇಲೆಲೆಗ್ ಪೂರ ಯೂಸ್ ಆಪು ಅಂಚ ಒಯ್ಕ್ ಪೂರ ಯೂಸ್ ಉಂಡು ಪಂಡಾಗ ಪೆಲಕಾಯಿಲ ಗೊತ್ತುಂಡು ಮಾತಿರಲಿಲ್ಲ ಅವು ತಿನ್ಪುನಂಚಿನ ಐಟು ದಕ್ಕುನ ದಾಲ ಇಜ್ಜಿ ನನ್ನ ಬೋಡಿತ್ತಂದಿದ್ದ ವೀಡಿಯೋ ಮಲ್ಪನಾಗ ಕೆಲವು ಪನೊಂದು ಪೋಪೆ ಸೊ ಅಂಚಿನ ಮೂಢನಂಬಿಕೆ ಪೂರ ದಾಲ ಎಣ್ಣೆಜ್ಜಿ ಗುಜ್ಜೆ ಪೆಲಕಾಯಿಲ ಪೂರ ದಾಲ ಇಜ್ಜಿ ಒಂದು ದೇವರಿಗೆ ಕೊಡ್ತೀನಿ ಅಂಚಿನ ನಮಕ್ ಪ್ರತಿ ಒಂಜಿ ಗಿಡಕ್ಕುಲ್ಲ ಅಂಚದು ಅವೇನಿಗೆ ಎತ್ತದು ಸೀಸನ್ ಉಪ್ಪುನಾಗ ನಮ್ಮ ಮಲ್ತು ತಿನ್ಪುನಂಚಿನ. ಸೊ ವಿಡಿಯೋ ಸ್ಟಾರ್ಟ್ ಮಲ್ಪುನ ದುಂಬು ಏರಾಂಡ ನನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದೆ ಇತ್ತಡ ಸಬ್ಸ್ಕ್ರೈಬ್ ಮಲ್ತದ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಾಡಿ. ಇನಿತ್ ಯಾನ್ ಮಲ್ಪುನ ರೆಸಿಪಿ ದಾದ ಪಂಡ ಗುಜ್ಜದ ಮಂಚೂರಿಯನ್ ನೆಕ್ಕುದುಲೆ ಈ ನಮ್ನೆ ಕಟ್ ಮಲ್ತದು ಈ ಅದಕ್ಕೆ ಕಟ್ ಮಲ್ತದು ಈ ಒಂಡ ಹಣ್ಣು ಗುಜ್ಜೆನೆ ಅಂಚೆನೆ ಮ್ಯಾರಿನೇಷನ್ಗೆ ಮುಲ್ಪ ಮಂಜಲ್ದ ಪುಡಿ ಜೀರಿಗೆ ಪುಡಿ ಉಪ್ಪು ಖಾರದ ಪುಡಿ ಕಾರ್ನ್ ಫ್ಲೋರ್ ಬಕ್ಕ ಮೈದಾಗೆ ತೊಂದೆ ಉಂದಿನಿತ ಮ್ಯಾರಿನೇಟ್ ಎಂಚ ಮಲ್ಪೊನ್ ತೂಕ ಮುಲ್ಪ ಯಾನ್ ಬೇಯ್ಪವನೊಂದಿಜ್ಜಿ ಗುಜ್ಜೆನು ಡೈರೆಕ್ಟೇ ಮ್ಯಾರಿನೇಟ್ ಮಲ್ಪೊನು ಬೇಯ್ಪವಡ್ ಒಂದಿಜ್ಜಿ ಈತ ಹದತ ಗುಜ್ಜೆ ಅಂಡ ನಮಕ್ ಬೇಯ್ಪವಡ್ ಮನ್ಪಿನ ಅಗತ್ಯ ಇಜ್ಜಿ ತೂಕ ಇತ್ತ ಮ್ಯಾರಿನೇಷನ್ ಎಂಚ ಮಲ್ಪೊನುಂದು ಮುಲ್ಪ ಒಂಜಿ ಕಪ್ ದಾತಿಯಾನ್ ಮೈದಾ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಕಪ್ ದಾತ್ ಕಾರ್ನ್ ಫ್ಲೋರ್ ರುಚಿಗೆ ಬೋಡಾಯ್ನತ್ ಉಪ್ಪುಲ ಪಾಡೋನ್ಗ ಅಂಚನೆ ಮಂಜಲ್ದ ಪುಡಿ ಒಂಜಿ ಚಮಚ ದಾತ್ ಜೀರಿಗೆ ಪುಡಿ ಮುಲ್ಪ ಒಂಜಿ ಚಮಚ ದಾತ್ ಖಾರದ ಪುಡಿ ಮುಲ್ಪ ಜೀರಿಗೆ ಪುಡಿ ದಯ ಪಾಡೋನೊಂದುಲ್ಲೆ ಪಂಡ ನಮ್ಮ ಗುಜ್ಜೆ ಒಂಚೂರು ಗ್ಯಾಸ್ ಆಯ್ನಿರ್ದ ಹತ್ರ ಉಂದೇನು ಪಾಡೋನೊಂದುಲ್ಲೆ ಆಪ್ಷನಲ್ ಇಜಿನ ಹಿಂಗ್ ಪೌಡರ್ ಎಂದು ಬರ್ಪುಣತೆ ಅವಲ ಪಾಡೋನಲ್ಲಿ ಇತ್ತೆ ಒಂದೊಂದೇನೆ ನೀರು ಪಾಡ್ದು ಕಲ ತೊಂಡಾನು ಮಸ್ತ್ ನೀರ್ಲ ಹರಬಲ್ಲಿ ಒಂತೆ ದಪ್ಪನೆ ಇಪ್ಪೋಡುದು ಹಿಟ್ಟು ಇಜಿನ ಎಣ್ಣೆಡೆ ನಮ್ಮ ಬುಡ್ನಾಗ ಪೂರ ಬುಡ್ಪುಂಡು ಗುಜ್ಜೆಡ್ದು ಐಕ್ ಬೋಡದು ಅಂತೆ ದಪ್ಪನೆ ಹಿಟ್ಟನ್ನು ಕಲ ತೊಂಡಾಂಡೆ ತುಲೆ ಇತ್ತೆ ನಮ್ಮ ಕಟ್ ಮಲ್ತು ದೀಪಿನಂಚಿನ ಗುಜ್ಜೆನ್ ಪಾಡೋನ್ಗ
ಪಾಡ್ದು ಕರೆಕ್ಟ್ ಆದವರ ಮಿಕ್ಸ್ ಮಲ್ತೊಂಡು ಆಂಡ್ ಇದು ಹೀತ ಅದಕ್ಕೆ ಬರ್ತಂಡ ಯಾವುದು ಒಂತೆ ಪುರ್ತು ಉಪ್ಪಡಿ ಇಂಚೆನೆ ಮ್ಯಾರಿನೇಷನ್ ಅದು ಅಂಚೆನೆ ನೆಕ್ ಈ ಮಂಚೂರಿ ಮಲ್ಪೆರೆಗ್ ಮುಲ್ಪ ಏನು ಒಂತೆ ಬೆಳ್ಳುಳ್ಳಿ ಅಂಚೆನೆ ಸೋಯಾ ಸಾಸ್ ಚಿಲ್ಲಿ ಸಾಸ್ ಟೊಮೆಟೊ ಸಾಸ್ ಕಾಯಿ ಮುಂಚಿ ಅಂಚೆನೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಶುಂಠಿ ಅಂಚೆನೆ ಒಂಜೆಲ್ಯ ಕ್ಯಾಪ್ಸಿಕಮ್ ಲಗೆತ್ತೊಂದು ಕಟ್ ಮಲ್ತು ದೀವೊಂದು ಅಂಚೆನೆ ಮೂಲು ಎಣ್ಣೆ ಬೆಚ್ಚಾಯ್ಲಕನೆ ನಮ ಮೂಲು ಕಲತ ದೀತಿನ ಅಂಚಿನ ಗುಜ್ಜೆಲ್ಲ ನೆಕ್ಕೆ ಪಾಡೊಂದ ಸ್ವಲ್ಪ ಹದ ಉರಿಟ್ಟು ಬೇಯಿ ಪಂಡಾಂಡು ಒಂತ ಕೊಟ್ಟು ಅಪ್ಪಗಪ್ಪಗ ಗೆತ್ತನೆ ಬೇಯ್ಪುಜು ಒಂತ ಕೊಟ್ಟು ದೀದು ಹದ ಉರಿಟ್ಟು ಬೇಯಿ ಪಂಡ ಬೇಯ್ಪುಂಡು ಕರೆಕ್ಟ್ ಆಗಿ ಇತ್ತೆ ಪೂರ ಗೆತ್ತನಂದಿಲ್ಲ ತುಲೆ ಈ ನಮ್ನೆ ಕ್ರಿಸ್ಪಿ ಅದು ಬೈದೇನೆ ತೂವಲ್ಲಿ ಅಂಚನೆ ಇತ್ತೆ నేను ಪ್ರಿಪೇರ್ ಮಲ್ತೊನ್ಗ ಮುಲ್ಪ ಒಂಜಿ ಬಾಣಲೆಗ್ ಒಂಜಿ ಮೂಜರೆ ಚಮಚದ ಆತು ತಾರೆದೆಣ್ಣೆ ಪಾಡೊಂದುಲ್ಲೆ ನೆಕ್ ಒಂಚೂರು ಎಣ್ಣೆ ಜಾಸ್ತಿ ಬೋಡಾಯಿನಿರ್ದಾತು ಒಂಚೂರು ಜಾಸ್ತಿ ಗೆತ್ತೊಂದೆ ಕಡಿಮೆ ಬೋಡಾಪಿನ ಕಡಿಮೆಲ ಗೆತ್ತೊನೊಲಿ ಅಂಚನೆ ಕಟ್ ಮಲ್ತು ದೀತಿನ ಅಂಚಿನ ಬೆಳ್ಳುಳ್ಳಿನ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಸರಿ ಫ್ರೈ ಆಯ್ಲಕನೆ ನಮ್ಮ ಶುಂಠಿನ ಪಾಡೊಂದು ನೆಕ್ಕೆ ಒಂದು ಎಣ್ಣೆಡು ಕರೆಕ್ಟ್ ಅದು ಫ್ರೈ ಆವೊಡು ನಮಕ್ ಈಚಿನ ನೆತ್ತ ಪಜ್ಜಿ ವಾಸನೆ ನಮ್ಮ ತಿನ್ನಾಗ ತಿಕ್ಕೊಂಡು ಅಂಚನೆ ಎತ್ತೆ ಕಟ್ ಮಲ್ತು ದೀತಿನ ಅಂಚಿನ ಕಾಯಿ ಮುಂಚಿಲ್ಲ ಪಾಡೊಂದುಲ್ಲೆ ಅಂಚನೆ ಮುಂಚಿ ಸರಿ ಕಾಯಿ ಬಕ್ಕ ನಮ್ಮ ಕಟ್ ಮಲ್ತದ ದೀವೊಂದಿನ ನೀರುಳ್ಳಿನ ಪಾಡೊಂದ ಮುಲ್ಪ ನೀರುಳ್ಳಿ ನಮ್ಮ ಎಲ್ಯ ರೀತಿ ಅದು ಕಟ್ ಮಲ್ಪೊಡು ಇಜಿನ ಪಕ್ಕ ಬೇಯ್ಪುಜಿಂದು ಅಣ್ಣ ಫ್ರೈ ಆಪುಜಿ ಸರಿಯಾದ ಐಕ್ ಬೋಡಾದ ಇತ್ತೆ ನೀರುಳ್ಳಿ ಸರಿಯಾದ ಫ್ರೈ ಆವಡು ನಮಕ್ ಎಣ್ಣೆಡೆ ತುಲೆ ಮುಲ್ಪ ನೀರುಳ್ಳಿ ಸರಿಯಾದ ಫ್ರೈ ಆತದ ಅಂಚನೆ ಇತ್ತೆ ರುಚಿಕೇತ್ ಬೋಡಾದ ಉಪ್ಪುಲ ಪಾಡೊಂದ ಅಂಚನೆ ಒಂತೆ ಮಂಜೊಲ್ದ ಪುಡಿಲ ಒಂದು ಕರೆಕ್ಟ್ ಆದ ನಮಕ್ ಫ್ರೈ ಆವೊಂದೇ ಪುಡ ಅಂಚಾದ್ ಜಾಸ್ತಿ ಉರಿಯೇ ಬೋಡಾಪುಂಡಿಕ್ ಅಂಚನೆ ಲಾಸ್ಟ್ಗ್ ನಮ ಮುಲ್ಪ ಕ್ಯಾಪ್ಸಿಕಮ್ ಪಾಡೊಂಡಾಂಡ್ ಬೇಗನೆ ಪಾಡೊಂಡ ಅವು ಬೇಗ ಬಾಡುಂಡು ಐಟ್ ಒಂಚರ ನೀರ್ ಬುಡ್ತಿಲ ಕಾಪುಂಡು ಐಕ್ ಬೋಡಾದ್ ಲಾಸ್ಟ್ಗೆ ಪಾಡೊಂದ ಅಂಚನೆ ಮುಲ್ಪ ಎತ್ತೇನು ಚಿಲ್ಲಿ ಸಾಸನ್ ಪಾಡೊಂದುಲ್ಲೆ ಒಂಜಿ 2 ಟೇಬಲ್ ಸ್ಪೂನ್ ದಾಟ್ ಜಾಸ್ತಿ ಖಾರ ಬೋಡಿತ್ತನ ಜಾಸ್ತಿಲ ಪಾಡೊನಲ್ಲಿ ಇದೆಲ್ಲ ಪಾಡ್ದರ ಕರೆಕ್ಟ್ ಆದ್ ಮಿಕ್ಸ್ ಮಲ್ತೊಂದು ಆಂಡ್ ಅಂಚನೆ ಟೊಮೆಟೊ ಸಾಸ್ಲ ಪಾಡೊಂದುಲ್ಲೆ ಬೊಕ್ಕ ಲಾಸ್ಟ್ಗೆ ಅದು ಮುಲ್ಪ ಸೋಯಾ ಸಾಸ್ಲ ಪಾಡೊಂದುಲ್ಲೆ ಉಂದು ಒಂಜಿ ಅರ್ಧ ಟೇಬಲ್ ಸ್ಪೂನ್ ದಾಟ್ ಅಂಚನೆ ಟೊಮೆಟೊ ಸಾಸ್ ಸ್ವೀಟ್ ಜಾಸ್ತಿ ಬೋಡಿತ್ತನ ಸ್ವೀಟ್ಲ ಪಾಡೊಂದುಲ್ಲೆ ಇಜಿನ 1 ಚಮಚದಾದ್ ಪಾಡೊನೊಲಿ ಕರೆಕ್ಟ್ ಆದ್ ಪೂರ ಎನ್ನೊರು ಮಿಕ್ಸ್ ಮಲ್ತೊನ್ಗ ಇತ್ತೆ ಮುಲ್ಪಲಾತೆ ಉರಿ ಜಾಸ್ತಿಯೇ ಬೋಡಾಪುಂಡು ಕಮ್ಮಿ ಉರಿ ದೀವೊಂಡ್ರೆ ಬಲ್ಲಿ ನಮ ತುಲೆ ಮುಲ್ಪ 2 ಟೇಬಲ್ ಸ್ಪೂನ್ ದಾತ್ ಕಾರ್ನ್ ಫ್ಲೋರ್ ಯಾನ್ ಒಂತೆ ನೀರ್ ಪಾಡೊಂದು ಕಲತದ್ ನೆಕ್ಕೆ ಪಾಡೊನೊಂದುಲ್ಲೆ
ಇಂದೇನೊಂಜಿ ಕರೆಕ್ಟ್ ಅದು ಮಿಕ್ಸ್ ಮಲ್ತೊರ್ಗ ಅಂಚನೆ ಫ್ರೈ ಮಲ್ತ್ ದೀತಿನಂಚಿನ ಗುಜ್ಜೆಲ್ಲ ಪಾಡುಂಡಾಂಡ್ ಪಾಡ್ದೊರ ಕರೆಕ್ಟ್ ಅದು ಮಿಕ್ಸ್ ಮಲ್ತೊಂದು ಮತ್ತೆ ಕಲ್ಲರ್ಲ ತೂವೊಲಿ ಎಂಚ ಬೈದೊಂದು ಪಂಡ್ದು ನಮ ಮುಲ್ಪ ಹದಾತ ಗುಜ್ಜೆದು ತೊನ್ನೆರ್ದ ಹತ್ರ ನಮಕ್ ಬೇಯ್ಪವನಂಚಿ ಸುರುಕ್ಕೆ ಬೇಲೆ ಇಜ್ಜಿ ಡೈರೆಕ್ಟ್ ಫ್ರೈ ಮಲ್ತುದು ಎಣ್ಣೆಡ್ ದೀವೊಂಡಾಂಡ್ ಇಂಚ ನವ್ವಾಂಡ ರಡ್ಡ್ ರಡ್ಡ್ ಬೇಲೆ ನಮಕ್ ಮಸ್ತ್ ಎಂತ ಬುಲೆದಿನ ಗುಜ್ಜೆ ಅಂಡ ಒರ ಬೇಯ್ಪವೊಡು ಬಕ್ಕ ಅವೆನ್ ಪೂರ ಎಣ್ಣೆಡ್ ಬುಡೊಡು ಉಂದೆನ್ ವಾ ಪೊರ್ತುಗ್ಲ ತಿನ್ನೊಲಿ ಸ್ನ್ಯಾಕ್ಸ್ ದ ರೀತಿಯಾದ್ ದಾಲ ಮನಸ್ಸಿಗೆ ನಮ ತಿನ್ನೋಡು ಪನ್ಪಿನ ಇಜ್ಜಿ ಜೋಕ್ಲೆಗ್ಲ ತಿನ್ನೊಲಿ ಏರೆಗ್ಲ ತಿನ್ನೊಲಿ ಬಯ್ಯದ ಪೊರ್ತುಗ್ಲ ಎಣ್ಣೆನ್ ಕಮ್ಮಿ ಮಲ್ಪುನಕುಲು ಯೂಸ್ ಮಲ್ಪುನಕುಲು ನೆಕ್ಕೊಂತೆ ಕಮ್ಮಿ ಪಾಡೊನೊಲಿ ಅಂಡ ಫ್ರೈ ನೆಟ್ಟೆ ಆಪಿನೆರ್ದಾತ್ರ ಎಣ್ಣೆ ಒಂಚೂರು ಜಾಸ್ತಿ ಬೋಡ್ ಆಪುಂಡು ಇತ್ತೆ ನಮ್ಮ ಗುಚ್ಚ ಮಂಚೂರಿಯನ್ ರೆಡಿ ಆತುಂಡು ಉಂದೆನೊಂಜಿ ಪ್ಲೇಟ್ಗ್ ಪಾಡೊಂದ ತುಲೆ ಕಲ್ಲರ್ ತುಲೆ ವಾ ರೀತಿಯಾದ್ ಬೈದುಂಡು ಉಂದೆನ್ ಗುಜ್ಜೆಂದ್ ಪಂಡ ಸಾಂದೇಜಿ ಪನೀರ್ದ ಲಕ ತೋಜೊಂದುಂಡು ನಮಕ್. ಸೊ ಟೇಸ್ಟ್ ಎಲ್ಲ ಮಸ್ತ್ ಸೂಪರ್ ಆದ್ ಬರ್ಪುಂಡು. ಈ ಗುಜ್ಜೆ ಆಪಿನ ಸೀಸನ್ಡ್ ಇತ್ತೆ ಮೀನು ತಿಕ್ಕುಂಡಾಂಡ ಇಂಚಿನ ಗುಜ್ಜೆ ಆದಾತ ಈ ಒಂಜಿ ರೆಸಿಪಿ ಮಲ್ಪರೆ ಮದ ಪೊಚ್ಚಿ ಅಂಚನೆ ನನ್ನ ದುಂಬದ ವೀಡಿಯೋದೊಟ್ಟು ನಿಕಲೊಟ್ಟು ತಿಕ್ಕುವೆ. ಇನ್ನಿತ ವೀಡಿಯೋ ಇಷ್ಟ ಆತಂದು ಪಂಡದು ನಿಕ್ಲೆಗ್ ಮಾತ್ರೆಗ್ಲ ಸೊಲ್ಮೆಲಿ.